ವಿ ಫೋರ್ ನ್ಯೂಸ್ದ ಊರು ಊರುದವರು ಕಾರ್ಯಕ್ರಮಗೂ ಕುಡಾರ ನಿಗಲೇನು ಮಾತ ಎತ್ಕೊಲ್ವೆ ಕೊಡಿಯಲದ ನೀರಿಡ್ದು ಎಂಕಲು ಉಬಾರದ ಮೀನು ಪತ್ತರೆಗಿತೆ ಆಪುಜಿ ಆಂಡಲ ನೀರನ್ನು ತೂವೆರೆಗೆ ಆಪುಂಡು. ಕೆಲವು ನೀರ್ದ ತಾರಲು ಮಾರಲು ಪೇಂಟೆಲು ಸೇರಿನದಾಗ ಅವು ರಾಜ ಅರಸ ಕಾಲುವೆನ ಮೋರಿನೋ ಅಪ್ಪ ಅವೇ ಕಾಡುಗುಡ್ಡೆಡಿತ್ತಿನ ತಿರುಗುಲು ಅಲ್ಪ ಒಂಜಿ ದೇವಸ್ಥಾನ ಇತ್ತಿನ ಪವಿತ್ರ ತುದೆಕ್ಕಲ ಅಂಚ ತುದೆಕ್ಕಲೆಗ್ ನೀರುಲೆಗ್ ಬೇತೆ ಬೇತೆ ಕಟ್ಟಲು ಮುಲ್ಪ ಅಲ್ಲ. ಅದಕ್ಕೋಸ್ಕರನೇ ಪರಪು ನೀರಿಗೆ ಓಲ ಅರ್ಜಿಜ್ಜಿ ಶಾಸ್ತ್ರ ಇಜ್ಜಿ ಪನ್ಪೆರ್ ಪಂಡ ತುದೆಕುಲು ಪುಟ್ಟು ನಲ್ಪ ಉಪ್ಪುನು ಆದಿ ಜನಾಂಗದಕ್ಕಲು ತೀರ್ಥ ಬದಿಟುಪ್ಪು ನಾಗರಿಕರು ಅಕ್ಕಲು ಗುಡಿದ ನೀರೇ ಮೊಕ್ಕಲು ಪರೋಡ ಅಂಚಾದ ಶಾಸ್ತ್ರ ಇಜ್ಜಿ ಪನ್ಪೆರ್. ಕೊಡಿಯಾಲದ ವಿಷಯನಿಗೆ ತಂದ ಅಲ್ಪ ಒಂಜಿ ಪತ್ತು ಮುಡಿ ಉಂಡು ಒಂದು ದಾದ ಪತ್ತು ಮುಡಿ ಪತ್ತು ಬಂಡ ಪತ್ತು ಮುಡಿ ಬಂಡದಾದ ಮುಡಿ ಪಂಪಿನ ಕೆಲವು ಅರ್ಥ ಉಂಡು. ಮುಡಿ ಪಂಡ ಮಂಡೆ ಪಂಡದ ಅರ್ಥ ಉಂಡು, ಮುಡಿ ಪಂಡ ಕುಜಲು ಪಂಡದ ಅರ್ಥ ಉಂಡು, ಮುಡಿ ಪಂಡ ಎಂಕಲೆ ಸಾಮಾನ್ಯ ಅದು ಗೊತ್ತಿಪ್ಪುನ ಅರಿತ ಮುಡಿ. ಈ ಮುಡಿನ್ಪಿನ ನುಡಿ ಎಂಚ ವೈದ್ಯಂಡು ತುಳುತ ಅರಿತ ಮುಡಿನ್ಪಿನ ನುಡಿ ಬರ್ರೆ ಕಾರಣ ಮುಡಿಪು ಕನ್ನಡಡು ಮಡಿಚು ಅಂದರೆ ಒವೆಲ್ಲ ಎಂಕಲು ತರೆನು ಮುಡಿ ಸೂಡ ಅಂತ ಪನ್ಪೆರ್. ಪರ ಕನ್ನಡಡು ಮುಡಿ ಸೂಡು ಅಂತ ಪನ್ಪೆರ್, ತಮಿಳ್ಡು ಮುಡಿಚ್ಚು ಅಂತ ಪನ್ಪೆರ್. ಮುಡಿ ಸೂಡು ಪಂಡ ರಾಜಗ್ ಕಿರೀಟ ದೀಪಿನ ಕಾರ್ಯಕ್ರಮಲ ಅದು ತರೆ ಕಟ್ಟೊಮ್ಮಿನ ಕುಜಲನ್ನು ಗಂಟು ಪಾಡೊಮ್ಮಿನ ಅದು ಪುಂದು ರಡ್ಡಲ ಮುಡಿ ಸೂಡು ಪಂಡದೆ ತೆಪ್ಪು ಪಂಡ ಗಂಟು ಪಾಡೊಮ್ಮಿನ ಪಂಡದು ಮುಡಿಟ್ಲಂಚನೆ ಮಡಿಪುನು ಒಂಜಿ ಅರಿತ ಮುಡಿ ಕಟ್ಟೊಡಂದಾಣ ನಿಗಲು ಬಲ್ಲು ಪಾಡ್ದು ಬೈನ್ ಮಡಿತದು ಮುಡಿಪ್ಪು ಪಾಡೋಡು ಅದಗವು ಅರಿತ ಮುಡಿ ಆಪುಂಡು. ಆಯ್ತುಪ್ಪುನ ಅರಿಕ್ಲ ಆ ನುಡಿಕ್ಲ ದಾಲ ಸಂಬಂಧ ಇಜ್ಜಿ. ಮುಡಿ ಇನ್ಪಿನ ಶಬ್ದ ಮುಡಿ ಇನ್ಪಿನ ನುಡಿ ಅವೇನು ಮಡಿತದ್ದು ಮುಡಿತದ್ದು ಮುಡಿ ಕಟ್ಟುನೋಸ್ಕರ ಬೈದುಂಡು ಅರಿ ಆಯ್ತ ಉಲ ಉಪ್ಪುಂಡು ಅವು ಅರಿತ ಮುಡಿತ ಕತೆ. ಪತ್ತು ಮುಡಿ ಪಂಡ ಒಂಜಿ ಕಂಡ ದುಂಬ್ದ ಕಾಲೋಡು ಸುಮಾರು ಒಂಜಿ ಎಕರೆದಾತಿದ ಪತ್ತು ಕೊಯ್ಲು ಕಂಡೋಡು ಬುಲೆವಿನ ಅರಿನು ಪತ್ತು ಮುಡಿ ಅರಿ ಬುಲೆವಿನ ಕಂಡನು ಪತ್ತು ಮುಡಿ ಎಂದು ತೊಂದಿತ್ತರ ಅಂಚಿನ ಒಂಜಿ ಕಂಡ ಕೊಡಿಯಾಲೋಡು ಉಂಡು. ಈ ಜಿ ಎಸ್ ಪಿದಗಲೆಗ್ಲ ನೀರಿಗಲ ಮಸ್ತ್ ಸಂಬಂಧ. ಅಗಲ್ಲ ಮೂಲ ನೆಲೆ ಗೌಡ ದೇಶ. ಗೌಡ ದೇಶ ಅಂತಿನೋ ಬ್ರಹ್ಮಪುತ್ರ ನದಿಲ ಗಂಗಾ ನದಿಲ ಸೇರು ನಲ್ಪದ ಜಾಗ ಅಂಚಾದಾಗ ನೀರಡೆ ಬುಲೆದಿನ ದುಂಬುದ ಕಾಲಡು ಬ್ಯಾರ ಅನ್ಪಿನವು ನೀರದ ತುದೆಟು ತುದೆಟು ವಾಡದ ಮೂಲಕ ನಡತೊಂದಿತ್ತಂಡು, ಪಾಂಡಿದ ಮೂಲಕ ನಡತೊಂದಿತ್ತಂಡು, ಕಪ್ಪಲದ ಮೂಲಕ ನಡತೊಂದಿತ್ತು. ಅಗಲು ಅಂಚಾದ ಬ್ಯಾರದಗಲು ಹೆಚ್ಚಾದ ಅಗಲು ತುದೆ ಅರುಟೆ ಇತ್ತರ ಅಂಚಾದ ಅಗಲು ಬ್ರಹ್ಮಪುತ್ರದ ಅಕಲು ಬಕ್ಕ ಬತ್ತೀನಿ ಅಲ್ಪ ಸರಸ್ವತಿ ನದಿ ಅಂತೂ ನಾಡೊಂದು ಬರ್ತಾರೆ. ಸರಸ್ವತಿ ನದಿ ಆತಗ ಬಚ್ಚಿದು ಪೋದಿತ್ತಂಡು ಆಡಲ್ಲ ಗಂಗಾ ತದ್ದೆಟ್ಟಾಗಲು ಮಿತ್ತು ಮಿತ್ತು ಬತ್ತು ಸರಸ್ವತಿದ ಅಲ್ಪ ಬರ್ತಾರೆ ಅಲ್ಪ ಇತ್ತದ ಅಲ್ಪಡ್ದು ಬಕ್ಕ ಹಾಕಲು ನೀರು ಹೋಲ್ ಜಾಸ್ತಿ ಉಂಡು ನಾಡೊಂದು ನಾಡೊಂದು ಗೋವಾಗ ಬತ್ತೀರಿ. ಗೋವಾಡ್ದು ಬಕ್ಕ ತಿರ್ತು ತಿರ್ತು ನೀರ್ದ ಜಾಗನೇ ನಾಡೊಂದು ಬತ್ತಿನಕು ಕುಡ್ಲಾಗ ಬತ್ತಿನಾಗೆಲ್ಲ ಸುರುಕ್ ಬತ್ತೀನಿ ಕೊಡಿಯಾಲಡೆ ಹೋಗ್ತೀನಿ. ಕೊಡಿಯಾಲಡೆ ನೀರುಂಡು ಬಯಲುಂಡು ಬರ್ಸ ಬತ್ತಲ ನೀರು ಉಂತುಂಡು ಕೊಡಿಯಾಲಡು ಸುರು ನೆಲೆಯರ ಅಂಚಾದ ಅಗಲು ಕುಡ್ಲನ ಕೊಡಿಯಾಲ ಬಂಡದ ಇನಿಕ್ಲ ಲೆಪ್ಪುವೆರು. ಜಿ ಎಸ್ ಪಿದಗಲು ಇನಿಕ್ಲ ಕುಡ್ಲನ ಕೊಡಿಯಾಲ ಬಂಡದ ಲೆಪ್ಪುವೆರು. ಕುಡ್ಲಗ್ಲ ಕೊಡಿಯಾಲಗ್ಲ ನೇರ ಸಂಬಂಧ ಇಜ್ಜಿ. ಕುಡ್ಲ ಪಂಪಿನ ಕೂಡು ಅಲ ಅಲ್ಲ ರಡ್ಡ್ ನೀರ್ದ ಪಜ್ಜೆಗುಲು ಸೇರ್ದಿನ ಅಂಚ ಕುಡ್ಲಾಡಿ ಎಂಚಿನ ಅಂಚಿನ ರಡ್ಡ್ ನೀರ್ದ ಪಜ್ಜೆ ಸೇರ್ದ ಒಂಜಿ ನೇತ್ರಾವತಿ ತುದೆ ಬೊಕೊಂಜಿ ಪಲ್ಗುಣಿ ತುದೆ ನೆಕ್ಕು ದುಂಬು ದಾದ ಪುದರ್ ಇತ್ತಂದು ಪಂಡ್ರೆಗ ಪುದ್ದೆ ಪಂಡ ಒಂದೇ ಪುದರನೆ ಅಂಕಲ್ನ ಪಿರಿಯಾಕಲ್ ದೀದು ಪೂಜರ್ ಆಂಡ they ಪಂಡ ನೇತ್ರಾವತಿ ಅನ್ಪಿನಲ್ಲ ತುಳು ಶಬ್ದ ಅತ್ತು ಪಲ್ಗುಣಿ ಅನ್ಪಿನಲ್ಲ ತುದಿ ತುಳು ನುಡಿ ಅತ್ತು ಅಂಚಾದ ದುಂಬುದಾಗಲಿ ಎಂಚಿನ ಇದೆ. ಉದಾಹರಣೆ ಕೃಷ್ಣ ತುದೆ ಅನ್ಪಿನೇಕ್ ಶಾಸನ ದೆತ್ತೊಂಡೆ ಎಂಕಲಿಗೆ ಪೆರ್ದೊರೆ ಪನ್ಪಿನ ಅಚ್ಚ ದ್ರಾವಿಡ ಶಬ್ದ ತಿಕ್ಕು. ಕೃಷ್ಣ ತುದೇಕ್ ದುಂಬುದ ಕಾಲಡು ಪೆರ್ದೊರೆ ಪಣೊಂದಿತ್ತೆರ್ ಪಂಡ ಮಲ್ಲ ತೊರೆ ದೊಡ್ಡ ತೊರೆ ಮಲ್ಲ ಮಾರು ಪಂಡದ ಅರ್ಥ. ಆಂಡ ಕಾಲಕ್ರಮೇಣ ಅವೆನ್ ಕೃಷ್ಣ ತುದೆ ಮಲ್ತ್ ಪಾಡ್ದೆರ್. ಅಂಚನೆ ನೇತ್ರಾವತಿ ಪಲ್ಗುಣಿಗ್ಲ ತುಳುತಗಲ್ ದುಂಬು ದಾದಲೆತ್ತೊಂದಿತ್ತೆರ್ ಪ್ರೇಕೆ ಎಂಕಲೆಗ್ ಆಧಾರ ತಿಕ್ಕುಜಿ. ನಾಡು ನಗಲೆಗ ಒಂಜಿ ಬೇಲೆ ನಾಡೊಂದು ಪೋವಾಡೆ. ಅಂಚಾದ್ ಕೂಡುವಲ ಅನ್ಪನೆಕ್ ರಡ್ಡ್ ತುದೆಕ್ಲು ಸೇರುನ ಜಾಗ ಕೂಡಲ. ಇಂಚಿನ ಕೂಡಲಗ್ಲ ಕೊಡಿಯಲೆಗ್ಲ ವ್ಯತ್ಯಾಸ ಇಂಚಿನ ಪಂಡ ಕೂಡಲ ಪಂಡ ರಡ್ಡ್ ಕೂಡು ನೀರು ಕೂಡುನ ಜಾಗ, ನೀರು ಕೂಟುನ ಜಾಗ. ಆಂಡ ಕೊಡಿಯಲೆ ಅನ್ಪಿನಗಲ್ ನೀರು ಕೊಡಿಯಾಪಿನ ಜಾಗ. ನೀರು ಕೊಡಿಯಾಪಿನ ಇಟ್ಟು ದುಂಬೆ ಪಡೆದಿತ್ತ ಎಂಕಲ್ ರಡ್ಡ್ ಮೂಜಿ ನಮೂನಿ ಉಂಡು ಪಂಡ್. ಸಾಮಾನ್ಯವಾದ ಘಟ್ಟದಲ್ಪ ಉಪ್ಪುನಗಲೆಗ್ ಮತ್ತು ಕಡಲುಡೇ ಎದುರು ತೂಪಿನಗಲೆಗ್ ನೀರು ಕೊಡಿಯಾಪಿನ ಗೊತ್ತಾಪುಜಿ. ದೇ ಪಂಡ ಕಡಲುಡು ಬರಕ ಪ್ರತಿದಿನಲ ರಡ್ಡ್ ಸರ್ತಿ ಬರಕ್ ಬರ್ಪುಂಡು. ಕಡಲುಡು ರಡ್ಡ್ ಸರ್ತಿ ನೀರು ಜಪ್ಪು. ಒಂದು ಭೂಮಿದ ಗುರುತ್ವಾಕರ್ಷಣಲ ಶಕ್ತಿಗಳ ತಿಂಗೊಲು ತಿಂಗೊಲು ಪಂಡ ಚಂದ್ರೆ ದುಂಬು ಪಂಡ ತಿಂಗೊಲು ಪಂಡ ತಿಂಗೊಲು ಬೊಲ್ಪು ಪಂಡ ಚಂದ್ರನ ಬೊಲ್. ಚಂದ್ರ ಪನ್ಪಿನ ಶಬ್ದ ಎಂಕಲ್ಲ ಶಬ್ದ ಅರ್ಥವು ಎಂಕಲ್ ಬರ ಪಣೊಂದಿತ್ತಿ ತಿಂಗೊಲು ಬೊಲ್ಪು. ತಿಂಗೊಲು ಬೊಲ್ಪು ಪಂಡ ಮೂನ್ಸ್ ಲೈಟ್ ಪನ್ಪಿನ ತುಳುಟು ತಿಂಗೊಲು ಬೊಲ್ಪು ಪನ್ಪಿನವು. ಚಂದ್ರ ಪನ್ಪಿನ ಶಬ್ದ ಅವೆಡ್ ಬೊಕ್ಕ ಬೇತೆ ಕಡೆ ಎಡ್ತ್ ಬೈದುಂಡು. ಅವು ಅವೇನು ಬಳಕೆ ಮಲ್ಪೆರೆ ಬಲ್ಲಿ ಪಂಡದ ದಾಲ ಇಜ್ಜಿ. ಆಂಡ ಎಂಕಲ್ನ ನುಡಿಕ್ಲೇನೆ ಎಂಕಲ್ ತೆರಿದಿಪ್ಪೊಡು. ಅಂಚಾದ್ ತಿಂಗೊಲು ಬೊಲ್ಪುದ ಬಗ್ಗೆ ಎಂಕಲ್ ತೆರೊಡು. ಇಂಚ ತಿಂಗೊಲು ಬೊಲ್ಪು ಭೂಮಿದ ಈ ಗುರುತ್ವಾಕರ್ಷಣೆಗಾದ್ ರಡ್ಡ್ ಸರ್ತಿ ದಿನ ಪ್ರತಿದಿನಲ ರಡ್ಡ್ ಸರ್ತಿ ನೀರು ಏರುನು ಜಪ್ಪುಡು. ಅಂಚಾದ್ ನೀರು ಕೊಡಿಯಾಪಿನ ನಿಗಲ್ ತೂವೊಡುನಾಡ ಅಳಿವೆ ಬಾಕಿ ಇಲ್ಡುವಂಥ ಮಿತ್ತು ಬತ್ತು ತೂಡು ಪಂಡ ತುದೆಟ್ ಸುಮಾರು 15 ಕಿಲೋಮೀಟರ್ ಮುಟ್ಟ ಬರಕದ ನೀರು ಮಿತ್ತು ಪೋಪು. ಮರಿಯಲೋಡು ತೂಪಿನ ಬಂಗ ಬೇತೆಗಾಲೋಡು ಮಿತ್ತು ಪೋಪು. ಅವು ಕೊಡಿಯಾಪಿನ ಕೊಡಿಯಾಲದ ಇಂಚಿನ ಕತೆಟ್ ಎಂಕಲ್ ದುಂಪವನಗ ಕೂಡಲದ ಕತೆ ನನಲಾತು ಉಂಡು. ಅವೆಲ್ಲ ಎಂಕಲ್ ದುಂಬು ತೆರಿಗ ಪಾಡೊಂದು ಈ ನಿತ್ತ ಊರೂರುದವರು ಕಾರ್ಯಕ್ರಮ ನೀಡಲು ಮುಗಿತದೆ. ನಿಕಲೆಗೆ ಮಾತದ ಮಲ್ಪಂದುಲ್ಲೆ ಒಂಜಿ ಮಲ್ಲ ಸೊಲ್ಮೆ ತೋಂದು ಪ್ಲೇ ಫೋರ್ ನ್ಯೂಸ್ ಬಕ ಎಂಕಲ್ಲ ಯೂಟ್ಯೂಬ್ ಚಾನಲ್ ನಿಕಲು ಮಾತ ಸದಸ್ಯರಾದ ಲೇ ಪಂಡದು ಕುಡರ ಮಲ್ಪುವೆ. ನಮಸ್ಕಾರ.